12th. 12th. January 12th. Wrong answer. Hello, hi, namaskar, sat sri akal, adab, vanakkam, solmelu, namaskara. Welcome to another episode of Bite to Coffee with VJ Jeevan in association with Black and Blue Production and Lonely Creators. So, ladies and gentlemen, ini nammottige namma iya guest ullaru. So, air pandu thondullaru. So, we have with us Advika, Shetty. Advika, welcome to my show that Hi. is Bite to Coffee with VJ Jeevan. So excited adullara. Yes. Tutara previous episodes mata. Tute. Encha undu. Jolly undu. Jolly undu. Excited adullara. Excited adullara. Ee coffee korte coffee detanle. Yani na kayyare magina chitna coffee encha adan bangan pardu. Itnara bardu payar enchitina coffee. Matte lucky ada mere kavan. Enna kaita coffee borudanda. Jolly. Encha vannin coffee. Boka last episode panpa. Encha adan. Shoka. Itnara partar enchitina coffee. Hindi first time. Subscribe first time. Enna shok barpana anchitina guest nakle maatra gotti enna kaita coffee inch ondu bande. So yes, Advika. Yes. So enna show ta bagge off camera panda, so on camera panodanda. Dalaji, this is not an interview show basically. This is not an interview show. Life udada maltondullar, dumbudada maltar, ittadada maltondullar. Nana dumbugudada malpar. Amadejji. This is just fun, gammat, jolly, onjat marligattiga. Fine. Yeah. So yes, starting off, onjat normal questions. Advika goskara onjat normal questions ready maltudu. Yes. Oda ratra mata kuldu nidra burdu ready maltkanda. So question basically start malkonanda. Imaginary question anpanali. Okay. So Advika Shettigu ಒಂಜಿ ದಿನ ಇನ್ವಿಸಿಬಲ್ ಆಪಿನ ಚಿತ್ತಿನ ಒಂಜಿ ಶಕ್ತಿ ಬೇಕಂಡ ಆ ಇಡೀ ದಿನಟ್ಟು ದಾದ ಮಲ್ಪೆ ಫಸ್ಟ್ ಬೇಲೆ ದಾದ ಮಲ್ಪೆ Is not imagine mandisha. ಎನ್ನ ಶೇಕ್ ಬರ್ತೋಕೆ ಇಮ್ಯಾಜಿನ್ ಕೂಡ ಮಲ್ಪೇರ Iji. Surukadu. I don't know. Anjira bele da lecture. Invisible ijjinala ಮಲ್ಪುನ ಮಲ್ಪೇರೆ ಇನ್ವಿಸಿಬಲ್ ಆಡಲ್ಲ ಆಯ್ಜೆರಡ ಮಲ್ಪುನ ಮಲ್ಪೇರೆ actually. That makes no difference. Yeah, exactly. Okay, moving on to the next question. Adene onji first question kettadu hudiyeru maare invisible aap ayjidal ya malpuna malpene. Okay, so Advika Shetty kendu par itta lockdown onjat jana cooking pura maltondulleru onjat jana cooks pura avondulleru Card vanna kendetara cake en sanku erida radio da. Okay, so enna question simple adu ee lockdown da Advika Shetty da adandala onji cook maltudera Cook malpuneru mamma nan cook mattu pide vaadu kitchen anda ದಯವನ್ನಾಗ ಯಾನ್ ಮಸ್ತ್ ಮಂದ ಟ್ರೈ ಮಂದೆ ಎನ್ನ ಫ್ರೆಂಡ್ ತಿಂಡ್ರೆನಾ ಮಲ್ಪರ್ ಬೊಕ ಕಿಚನ್ ರಾದನ್ ಮಲ್ಪರ್ ಓಕೆ 8th ಸ್ಟ್ಯಾಂಡರ್ಡ್ ನಂಗೆ ಕೇಕ್ ಪೂರ ಮನ್ಪರೆ ಮಸ್ತ್ ಇಷ್ಟ ಐತೆ ಸೊ ಎನ್ನ ಫ್ರೆಂಡ್ ಒಂಜಿ ಕೇಕ್ ಮನ್ಪರೆ ಬಂದಿತ್ತದು ಐಕ್ ಫ್ಲವರ್ ಪೌಡರ್ ಬಂದಿತ್ತಿದ್ದಾರೆ ಶುಗರ್ ಪೌಡರ್ ಬಂದಿತ್ತಿದ್ದಾರೆ ಇಟ್ಸ್ ನಾಟ್ ಇವನ್ ಯೋರ್ ಮಿಸ್ಟೇಕ್ ಗೊತ್ತಾ ನಂಗೆ ಇಟ್ಸ್ ಫಾರ್ ಫನ್ ಅವ ಡೋಂಟ್ ಟೇಕ್ ಇಟ್ ಸೀರಿಯಸ್ಲಿ ಯಾನ್ ಮಂತೆ ಪೂರ ಪಾಡಿಯ ಕೋಕೋ ಪೌಡರ್ ಪಾಡಿಯ ವಿಪ್ಪಿಂಗ್ ಕ್ರೀಮ್ ಯೂಶುವಲಿ ನಮಕ್ ಪೌಡರ್ ತಿಕ್ಕುನತೆ ಆರ್ ನಮಕ್ ಮನ್ ತುಕ್ಕೊಂಡು ಒಂದು ಗಟ್ಟಿ ಕಲ್ಲದಾರೆ ಕೈ ಆ ವಿಪ್ಪಿಂಗ್ ಕ್ರೀಮ್ ಕಂತ ಮಿಲ್ಕ್ ಪಾಟ್ ಮಿಕ್ಸ್ ಮಾಡ್ಕೊ ಬಂದಿರ್ತಾರೆ ಯಾನಪ್ಪ ಯೂಟ್ಯೂಬ್ ಲ ತೂರಿಟ್ಟಿದ್ದು ಎಂಚಿ ನಂಗೆ ಗೊತ್ತಿತ್ತಿಚ್ಚು ಎಕ್ಸೈಟೆಡ್ ಅದು ಬತ್ತೆ ಮಂತೆ ಪೂರ ಮಂತೆ ಅವು ಏತ್ ಖರಾಬ್ ಟೇಸ್ಟ್ ಆಗ್ತಿರ್ ಬಂದಾಗ ಯಾನೆ ಟೇಸ್ಟ್ ಬಂದಿತ್ತೆ ಅಮ್ಮ ಆಯ್ತಾ ಬ್ಯಾಟರ್ನಿ ನಿಂಚಿನ ಕೈ ಪಕ್ಕಿ ಉಂಟು ಹಾಕಿ ಚಾಕ್ಲೇಟ್ ಕೇಕ್ ಬಂತದೆ ಕೋಕೋ ಪೌಡರ್ ಪೂರ ಬರ್ತದೆ ಈ ಬಾಕ್ಸ್ ಅಂತ ಬರ್ತದೆ ನನಗೆ ಕೇಕ್ ಬೊಕ್ಕ ಬರ್ಪೇರ್ ಆಂಟಿ ಬೊಕ್ಕ ಬರ್ಪೇರ್ ಅಂತ ಪಂತೇರ್ ಐ ಡೋಂಟ್ ನೋ ಬರುವೇರ್ ಬರಂದಲ್ಲ ಒಪ್ಪೇರ್ ಐ ಡೋಂಟ್ ನೋ ಬೊಕ್ಕ ಬರುವೇರ್ ಫ್ರೇಮ್ ಗೆ ಸೊ ಅಪ್ಪಗೆ ಕೇಕ್ ಬೊಕ್ಕ ಬೇಕ್ ಮಂತಿ ಬೊಕ್ಕ ದಾಲ್ ಹಾಕ್ತಿದ್ದೆವು ಕಾಲಂಜಿ ಕರಂಚಿದು ಪೋತಿ ನಂಗೆ ಕಲ್ತಪ್ಪ ಲಗಾತದ ಇರ್ ಪಂತಡೆ ಕೇಕ್ ಮಲ್ದಿನ ಕಲ್ತಪ್ಪ ಮಲ್ದಿನ ಕಲ್ತಪ್ಪ ಸ್ವೀಟ್ ಇತ್ತಿದ ಕೇಕ್ ಅನ್ಪುನರ್ದು ಕಲ್ತಪ್ಪ ಹೋಗ್ತಿತ್ತು ಓಕೆ ಸೊ ಗೊತ್ತಾನದ ಎಂಚಿ ಭಯಂಕರ ಇಜ್ಜಿ ಮಾತ್ರ ಸತ್ಯ ಬೇತೆ ಕೂಡ ಶೋಕುಳು ಬಂದವೆ ನನ್ನ ವ್ಯೂವರ್ಸ್ ಒಂದಂತೂ ಡೆಫಿನೆಟ್ಲಿ ಗೊತ್ತುಂಡಿರುತ್ತೆ ಪನೋಡೊಂದೇ ಅಮ್ಮಲ್ಲ ಕುಕ್ ಅನ್ನಕ್ಕೆ ಗೊತ್ತಾದ ಈ ಎಪಿಸೋಡ್ಸ್
ಓಕೆ ಕೇಕ್ ದ ಮಾತ್ರ ರೆಸಿಪಿ ಕೂಡ ನೆಂಡಗೆ ಸಿಂಪಲ್ ಅದು ಇತ್ತೆ ಗೊತ್ತು ನಾನು ಯೂಟ್ಯೂಬ್ ಪೂರ ತುದು ಗೊತ್ತು ಅಡ ಮನ್ಪರೆ ಹೋತಿ ಯಾಕೆ ಕೇಂದ್ರಲ್ಲ ಹೋಗ್ತಿದ್ದೆ ಓಕೆ ಸೊ ಮೂವಿಂಗ್ ಆನ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್ ಸೊ ಇಲ್ಲಾಡೆ ಎತ್ತನಲ್ಲ ಮುಜಿದನ ಮಾಮ್ ಡ್ಯಾಡ್ ಬಗ್ಗೆ ಕುಡಂಜಿ ನಾಯಿಗಿನ್ನ ನನ್ನ ಪಪ್ಪ ದಾದ ಬಂದಿಲ್ಲ ಮಾಮ್ ಡ್ಯಾಡ್ ಬಗ್ಗೆ ಕುಡಂಜಿ ಓ ಶೇ ಐತಾಡಿ ಕಟ್ಟುವ ಅಂಕಲ್ ತೋಂದುತ್ತಾಡ ಸಾರಿ ಯಾಂದ ಆಲ ಬಂತು ಆಲ ಬಂತು ನಾಯಿಗಿನ್ನ ಹೆಂಗ್ ಗೊತ್ತು ಅಂಕಲ್ ಸಾರಿ ಯಾಂದ ಆಲ ಹಾಲೆ ಬನ್ನಿ I thought ಇದು ಅಮ್ಮ ಮಾಮ್ ಬೊಕಗೆ ನಾಯಿಗಿನ್ನ ಇದೆಲ್ಲ ಪಪ್ಪರ ನೋಡ್ಕೊಳ್ಳ ಯಾಕೆ ಅಂತ ಎಂಚಂಡೆ ಕಂಟೆಂಟ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ ಪನೊಂದು ಯಾ ಈಗ ಸೀರಿಯಸ್ ಅದು ಮಾಮ್ ಡ್ಯಾಡ್ ಬೊಕ ಈ ರೂಪನೆ ಸೊ ಇಲ್ಲಾಡಿ ಇರೇನ್ ಮಸ್ತ್ ಮೋಕೆ ಮಾಡ್ಪನೇರ್ ಅಮ್ಮನ ಪಪ್ಪನ ಥ್ಯಾಂಕ್ ಯು ಒಂದು ರಜ್ಜನಲ್ಲ ಒಂದು ಒಂಜಿ ಬೋಡು ಇರಾದೆ ಇಲ್ಲದೆ ಪೋನಿಲ್ಲ ಕೊಡ್ಬಾರ ರಡ್ಡು ಜನ ಇತ ಕುಡಜಿ ಮಿನಿಯನ್ನ ಸಿಬ್ಲಿಂಗ್ ಇತ್ತಂಡ ಮಾಡೋದಿ ನಾನು ಹೋಗ್ತೀವಿ ಪುನಃ ಸೊ ರಡ್ಡು ನಾಯಿದ ಕಿನ್ನಿಲ್ಲ ಇತ್ತಿಲ್ಲ ಸೊ ಕ್ಲಿಯರ್ ಮಾಡ್ತಾರೆ ಓಕೆ ಸೊ ರಡ್ಡು ಜನ ಅಲ್ಲ ಮೋಕೆ ಮಲ್ತೊಂದಲ್ಲೆರಂದು ಒಂದು ಟ್ವಿಸ್ಟ್ ಮಲ್ತದ ಉಲ್ಟಾ ಪಲ್ಟಾ ಮಲ್ತ ಪಾಂಡಿರ್ದ ಪಂಡಾರ ಇಲ್ಲ ಆಗ್ತಿದ ಪೂಡತ್ತ ಏ ಅಂಡದಾಲೆ ಮನೆ ಮೇಲೆ ಓಕೆ ಸೊ ಮೂವಿಂಗ್ ಆನ್ ಅವೇ ಕ್ವೆಶ್ಚನ್ ದೊಟ್ಟಿಗೆ ಒಂದು ಆಡ್ ಮಾತಾಡ್ಕೇನ ತೂಕ ಮಾಮ್ ಡ್ಯಾಡ್ ನ ಬಗ್ಗೆ ಅದಕ್ಕೆ ಏತ್ ಗೊತ್ತು ನಂದು ನೆಕ್ಸ್ಟ್ ಒಂದು ರೌಂಡ್ ಉಂಡು ಐಟ್ ತೂಕ ಸೊ ಬಿಫೋರ್ ದ್ಯಾಟ್ ಐ ವಿಲ್ ಆಸ್ಕ್ ಒನ್ ಸಿಂಪಲ್ ಕ್ವೆಶ್ಚನ್ ಸೊ ಡ್ಯಾಡ್ ಓಕೆ ಡ್ಯಾಡ್ ನ ಏಜ್ ಏತೊಂದು ಒಂದು ಅಂದಾಜುಂಡ ಹೆಂಗ್ ಗೊತ್ತ ಕೆಟಿಸ್ ಎಂಕನ ಏಜ್ ಲ ಗೊಚ್ಚಿ ಅರೆಂಗ ಆತ್ ಮೋಕೆ ಅಂದ್ರೆ ದಾಯಬಂಡ ಏಜ್ ಗೊತ್ತು ಜಿ ಮೋಲೆ ಅರೆ ಏಜ್ ಮತ್ತೆ ದಾದ ಬೇರುಂಟು ಏಜ್ ಗೊತ್ತು ಜಿ ಏಜ್ ಮತ್ತೆ ಎಂಕು ದಾಯಕ್ ಯಾನ್ ಮೋಕ ಆರ್ ಮೋಕೆ ಮಲ್ಪಿರೋ ನಾನು ಆತ್ಯ ಬಕ ಈ ಪೂರ ಎಡರ್ ಮತ್ತೆ ಇಡೆ ಗೊತ್ತಿದೆ ನಮ್ಮ ಅಪ್ಪನ ಏಜ್ ಇಡೆ ಗೊತ್ತಿದೆ ನಮ್ಮ ಅಪ್ಪನ ಎನ್ನ ಶೋಕುಮಾರ್ ನನಗೆ ಗೊತ್ತು ಪಡು ಮಾರೆ ಏಜ್ ಮಾತ್ರ ಇವೆನ್ ಬರೆದು ಕೊಡ್ತೋಡೆ ಓಕೆ ಓಕೆ ಸೊ ಮೂವಿಂಗ್ ಆನ್ ಗೊತ್ತಾಗುತ್ತೆ ಎನ್ನ ಶೋ ಬೇಸಿಕಲಿ ಇಂಚೆನೆ ಪೋಂದು ಎಂಡು ಮುಟ್ಟಲ್ಲ ಪನೊಂದು ಮೂವಿಂಗ್ ಆನ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್ ಸೊ ನೆಕ್ಸ್ಟ್ ಕ್ವೆಶ್ಚನ್ ಬರ್ತದ ಬಂಡ ಅದ್ವಿಕಾ ಶೆಟ್ಟಿ ನೀ ಕಾಣೆ ಲಕ್ಕಿಯರ್ ಒಂದು 7 ಗಂಟೆ ಲಕ್ಕಿಯರ್ ಲೇಟ್ ಬೈದಾರ ಐಕೆ ನಾನು ಒಂದು ಕ್ವೆಶ್ಚನ್ ಅತ್ತ ಆಕ್ಚುಲಿ ಸೊ ಅದ್ವಿಕಾ ಶೆಟ್ಟಿ ಅದ್ವಿಕಾ ಶೆಟ್ಟಿ ಎನಿ ಕಾಂಡಿರ್ದು ಈತ್ನೇಟ ಇರನ್ ಜಾಸ್ತಿ ತೆಲ್ಪಾನ ಅಂಚಿತನ ವ್ಯಕ್ತಿ ರೀತ್ನೆಟ ಯೋ ಈ ಓ ಥ್ಯಾಂಕ್ ಯು ಸೋ ಮಚ್ ಯಾರ್ ಗಾಡಿ ಲಾಕಿಂದೇರಿ ದಿಸ್ ಇಸ್ ಕಾಲ್ಡ್ ಸೆಲ್ಫ್ ಪುಗರಿಂಗ್ ಗೊತ್ತುಂಡ ವರ್ಡ್ ಗೊತ್ತುಂಡ ಸೆಲ್ಫ್ ಪುಗರಿಂಗ್ ಸೆಲ್ಫ್ ಪುಗರಿಂಗ್ ಅಂತ ಅಂತಾರೆ ಎನ್ನ ಪುದರ್ ಬರೋದು ಯಾನೆ ಕ್ವೆಶ್ಚನ್ ಒಂದು ವಿಲ್ ಮೂವ್ ಆನ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್ ದಾದ ಪಂಡ ಒಂದೊಂದು ಟ್ರಿಕ್ಕಿ ಕ್ವೆಶ್ಚನ್ ಸೊ ಒಂದು ಮಂಡೆ ಯೂಸ್ ಮಾಡ್ಬೋದ ಅದ್ದಿ ಕ್ವೆಶ್ಚನ್ ಇತ್ತ ಓಕೆ ಜೋರ್ ವರ್ಷ ಮತ ಬರೋಂದುಂಡು ಅಂಚ ಮತ ಇತ್ತ ಬರೋಂದಿಜ್ಜಿ ಬರೋಂದುಂಡು ವರ್ಷದ ಕಾಲ ಸೊ ಬೇಸಿಕಲಿ ಕ್ವೆಶ್ಚನ್ ದಾದ ಪಂಡ ಅದ್ವಿಕಾ ಶೆಟ್ಟಿನ ಇಲ್ಲದ ಪಿದ ಇಲ್ಲಾಡಿ ಸರ್ ಜಾಲ್ಡು ಇಲ್ಲಾರ ಜೋರ್ ವರ್ಷ ಬರೋಂದು ಉಪ್ಪುಂಡು ಅಂಡ ಅರ್ನಿ ಏನಲ್ಲಿ ಜಸ್ಟ್ ಇಮ್ಯಾಜಿನ್ ಮಾಡ್ತಾರೆ ಜೋರ್ ವರ್ಷ ಬರೋಂದು ರೈನ್ ಕೋಟ್ ಇಜ್ಜಿ ಅಂಬ್ರೆಲ್ಲ ಇಜ್ಜಿ ದಾಲ ಇಜ್ಜಿ ಫುಲ್ ಜೋರ್ ಬರ್ಸ ಅಂಡ ಈ ಕೈ ಚಂಡಿ ಹಾಪಿಜ್ಜಿದ ಏ ಜಾಲ್ಡು ತಪ್ಪಲ್ ಬಾರ್ದನ ಇಜ್ಜಿಂದ ಅಯ್ಯೋ ದೇವರ ತಪ್ಪಲಿಗೆ ಓಪನ್ ಕೈ ಜೋರ್ ಬರ್ತಾ ಬರೋಂದುಂಡು ಅಂಡ ಈ ಕೈ ಚಂಡಿ ಹಾಪಿಜ್ಜಿದ ಅಮ್ಮಡವರಿಗೆ ಏನ್ರಿ ನಮ್ಮಳು ಸ್ಟ್ರೈಟ್ ಕ್ಯಾಮರಾಡನೆ ಅಡಗೆ ಕ್ಯಾಮರಾ ದಾಡ ಅವ್ರಿಗೆ ಅದ್ವಿಕಾ ಶೆಟ್ಟಿ ಜೋರ್ ಬರ್ಸ ಬರೋಂದುಂಡು ಜಾಲ್ಡು ಒರ್ತಿ ಒಲ್ಲೇರು ತಪ್ಪಲ್ಲ ಇಜ್ಜಿ ಅಂಬ್ರೆಲ್ಲ ಇಜ್ಜಿ ರೈನ್ ಕೋಟ್ ಲಜ್ಜಿ ಜೋರ್ ಬರ್ಸ ಬತ್ತಲ್ಲ ಈ ಕೈ ಚಂಡಿ ಹಾಪಿ ಜಾರ್ನದೆ
ಅಂಗಿದಾದ ಕಾಡುಪ್ಪ ಈ ಕೈ ಸಂಡೆ ಹಬ್ಬಿಸಿದೆ ಅಂಗಿದಾದ ಕಾಡುಪ್ಪ ಈ ಕೈ ಅನ್ನತಿ ಕೊಡೆ ಸಂಡೆ ಆಮ್ಲ ಕೈ ಪಿರೌಡ್ ಆಫ್ ಕ್ಯಾಮರಾ ಆಂಟಿ ಮಾತಾಡೋದಿಲ್ಲ ಕೇಂಡದೆ ಬರ್ತೀರ ಗೊತ್ತಾಂಡೆ ಚೀಟಿಂಗ್ ಚೀಟಿಂಗ್ ಯಾಕೆ ಬರ್ಸ ಬರೋದು ಜೋರು ಈ ಕೈ ಸಂಡೆ ಈ ಕೈ ಸಂಡೆ ಹಬ್ಬಿಸಿದೆ Okay, kudanji question kenwa. Kudanji question basically. So, Dada Panda, ನಮ್ಮ ಬಾಬಣ್ಣೆ ಬಂದುಲ್ಲೇರು ಈ ಪ್ರೀವಿಯಸ್ ಎಪಿಸೋಡ್ಸ್ ತೂದಿತ್ತನ ಗೊತ್ತು ಬಾಬಣ್ಣೆ ಬಂದುಲ್ಲೇರು. ಸೊ ಬಾಬಣ್ಣೆ ಅಂಚೆನೆ ಸೇಮ್ ಸಿನಾರಿಯೋ ಅದ್ವಿಕನ ಜಾಡುಲ್ಲೇರು ಜೋರ್ ಬರ್ಸವರೊಂದುಂಡು ಎನ್ನಿಗ ಬೈದೇರು ಎನ್ನಿಗ ಅದ್ವಿಕನ ಇಲ್ಲದ ಜಾಡುಲ್ಲೇರು ಕ್ವಶನ್ ಅಮ್ಮ ಕ್ವಶನ್ ಓಕೆ ಎನ್ನಿಗ ಓಕೆ ಸೊ ಅದ್ವಿಕನ ಇಲ್ಲದ ಜಾಡುಲ್ಲೇರು ಬಾಬಣ್ಣೆ ಜೋರ್ ಬರ್ಸ ಬರೋದು ಆ್ಯಂಡ್ ಎಸ್ ತರ್ಪಲ್ ಇಜ್ಜಿ ರೈನ್ ಕೋಟ್ ಇಜ್ಜಿ ಕೊಡೆ ಇಜ್ಜಿ ಬಾಬಣ್ಣನ ಕುಜಲ್ ಚಂಡಿ ಹಬ್ಬಿಸಿದೆ ಯಬೋ ಕರೆಕ್ಟ್ ಕೆಟ್ಟಿ ಆಡೆ ಅನ್ನೋದಕ್ಕೇನು ಅದಾನು ಒಂಜಿ ಮಿಗ್ದಿತ್ತಿಲ್ಲ ಮಾರ ಪಾಪ ಕೆಟ್ಟರ ಬಿಟ್ರ ಬಲ್ಲಿಪ್ಪನೊಂದು ಐಕೋಸ್ಕರ ಬಂದಿತ್ತು ಜಗ ಸೊ ಮೂವಿಂಗ್ ಆನ್ ಟು ದ ನೆಕ್ಸ್ಟ್ ಸೆಗ್ಮೆಂಟ್ ಒಂದು ನಾರ್ಮಲ್ ಕ್ವೆಶನ್ಸ್ ಇರ್ತೀನಿ ನಾರ್ಮಲ್ ಕ್ವೆಶನ್ಸ್ ಎಂಚೊಪ್ಪಡೋಣ ನಾನು ತುಂಬುದ ಕ್ವೆಶನ್ಸ್ ಎಂಚೊಪ್ಪೊಂದು ಬಂದು ಇಮ್ಯಾಜಿನ್ ಮಲ್ತೊಂದು ನೆಕ್ಸ್ಟ್ ಸೆಗ್ಮೆಂಟ್ ದಂಚಿ ಪೋಯಿ ನೆಕ್ಸ್ಟ್ ಸೆಗ್ಮೆಂಟ್ ಆದ ಪಂಡ ಸೊ ಕೋಡೆ ಇನ್ಸ್ಟಾಗ್ರಾಮ್ ಸ್ಟೋರಿ ಬಾರ್ದಿತ್ತೆ ಅಂಚೆಂಚ ಅದ್ವಿಕ ಶೆಟ್ಟಿ ಗೆಸ್ಟ್ ಆದ್ ಬರೋಂಗಲ್ಲ ಸೊ ಒಂಜಾತ್ ಆಡಿಯನ್ಸ್ ಇರ್ನ ಫ್ಯಾನ್ಸ್ ಆದಪ್ಪು ಇರ್ನ ಇಲ್ಲದಕ್ಕುಲ ಆದಪ್ಪು ಇರ್ನ ಫ್ಯಾಮಿಲಿ ದಕ್ಕುಲ ಆದಪ್ಪು ಇರ್ನ ಫ್ರೆಂಡ್ಸ್ ಆದಪ್ಪು ಪೂರ ಕ್ವೆಶನ್ಸ್ ಕೇಂದ್ರ ಒಂಜಾತ್ ಕ್ವೆಶನ್ಸ್ ಎಂಕ್ ಇಷ್ಟ ಆತಿನ ಕೆಲವು ಕ್ವೆಶನ್ಸ್ ಪಿಕ್ ಮಲ್ತದ ಇರಕ್ಕೆ ಏನ್ರ ಗೊಲ್ಲ ಸರಿ ಸೊ ಒಂಜಾತ್ ಕ್ವೆಶನ್ಸ್ ಲೈನ್ಡ್ ಅಪ್ ಆದ ಇದನ್ನು ಸೊ ಐ ಟು ಸೆಲೆಕ್ಟ್ ಮಲ್ತದ ಒಂಜ ಐದು ಕ್ವೆಶನ್ಸ್ ಕೇನ ಐದು ಜನ 4 ಕ್ವೆಶನ್ಸ್ ಕೇನ ಸೊ ಫಸ್ಟ್ ಕ್ವೆಶನ್ ಇಸ್ ಅಮೀರ್ ಫದ್ಲಾನ್ ಕೇಂದ್ರ ಓಕೆ ಸೊ ಆರ್ಮ ಕ್ವೆಶನ್ ಬರ್ತದ ಪಂಡ ಇರ್ದಾಯ ಜನಕ್ಲೆಗ ಹಾಕುನು ತಿಳ್ತೊಂದುಪ್ಪನಾಗ ಎಕಡೆ ಒಂಜಿ ಬಿಂಕ್ ಬೂಡ್ದಿತ್ತು ತಲೆ ಬೂಡ್ ಕರೆಕ್ಟ್ ಕ್ವೆಶನ್ ಕೇಂದ್ರ ತಿಳ್ತೊಂದುಪ್ಪನಾಗ ಜನಕ್ಲೆಗ ಹಾಕುಂದಾಯಗಂದು ಆರೋಪ ಮಾಡಿದಿರಿ ದಯಗೋ ಆರೋಪ ದಿಸ್ ಇಸ್ ದ ವೇ ಐ ಆಮ್ ಐ ಕ್ಯಾನ್ ಸೇ ಯಾನ್ ದಾದಲ್ ನಾನು ಫ್ರೀ ಆದುಪ್ಪ ಯಾನ್ ಬೇಟಕ್ಕೆ ಲೆಕ್ಕ ಮನ್ಪರ ಪೋಪುಜಿ ಐ ಥಿಂಕ್ ದಟ್ಸ್ ವೈ ಪೀಪಲ್ ಲೈಕ್ ಮೀ ಅಂಡ್ ಎಂಚೊಲ್ಲ ಯಾನ್ ಅಂಚೆಲ್ಲ ಸೊ ಯಾನ್ ಡೂಪ್ಲಿಕೇಟ್ ಆಯ್ರೆ ಪೋಪುಜಿ ನಮ್ಮ ಬಂಡ ನಮ್ಮ ಪುರ ಡೂಪ್ಲಿಕೇಟ್ ಅತ್ತೆ ನಮ್ಮ ತೆಲ್ತೊಂದ ಹಾಕು ಜನ ನಮ್ಮ ಪುರ ಡೂಪ್ಲಿಕೇಟ್ ಸಿ ಡೂಪ್ಲಿಕೇಟ್ ಯಾರು ಎಂದು ಮತ್ತೊಂದಿಲ್ಲ ಅಗ್ರಿ ಮಾಡ್ತೇವೆ ಗೊತ್ತಾನ ಅಮೀರ್ ಫದ್ಲಾನ್ ಇಟ್ಸ್ ದ ವೇ ದಟ್ ಐ ಎಕ್ಸ್‌ಪ್ರೆಸ್ ದಟ್ ಆ ಉಪ್ಪುನೆ ಅಂಚ ಸೊ ಅಂಚೆನುಲ್ಲ ಅದು ಸಿಂಪಲ್ ಅಂಚೆನ ಉಪ್ಪುಲೆ ಪನೊಂದು ವಿಲ್ ಮೂವ್ ಆನ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್ ಸೊ ನೆಕ್ಸ್ಟ್ ಕ್ವೆಶ್ಚನ್ ಕೇಂದಿನಿ ಮಿಸ್ಟರ್ ಬಂಟ್ ಸೊ ದಿಸ್ ಇಸ್ ನಿಖಿಲ್ ಎಸ್ ಸೊ ನಿಖಿಲ್ ನ ಮಂಡ ತಿಂತರ್ಗೆ ಕೂಡ ಇಂಗೊಂದು ಕ್ವೆಶ್ಚನ್ ಪಾರ್ಟ್ ಕ್ವೆಶ್ಚನ್ ಬಂಡ ಕೊಂಚ ಕೈದ ಮಾಡಿಕೆತ್ತೆ ಕ್ವೆಶ್ಚನ್ ಪಾರ್ಟ್ ಆರೆ ಎಂಡಗೆ ಏನದಿಲ್ಲ ಬ್ರೋ ದಾದ ಕ್ವೆಶ್ಚನ್ ಪಾರ್ಟ್ ಕೋಡ ರೈಟ್ ರಾತ್ರಿ ಬ್ರೋ ಮೂರು ಪಾರ್ಟ್ ಬಿಲ್ಲ ತಕ್ಕನ ಮಂಡೆಗೆ ಮೂರು ದಾದ ಬಂಡರ್ ಕೊಂಡ ಹಾಲೆನ್ನ ಗೊಂಗ ಮೆಗ್ದಿ ಗೊಂಗೋ ಅರೆ ಒಂದು ಕ್ವೆಶ್ಚನ್ ಪಾರ್ಟ್ ಹೊರಗೆ ಬ್ರೋ ದಾದ ಪಾಡು ಡೀರೆ ಬನ್ಲೆ ಯಾನೆ ಕ್ವೆಶ್ಚನ್ ಕೇಂದ್ರ ಯಾನೆ ಕೇಂದ್ರ ನಿಖಿಲ್ ಅನ್ನ ನೆಕ್ಸ್ಟ್ ಟೈಮ್ ತಿಕ್ಕಲಿ ಏರನ್ನೇ ಗೊತ್ತಿತ್ತು ಸೊ ಓಕೆ ನಿಖಿಲ್ ನ ಕ್ವೆಶ್ಚನ್ ಎಸ್ ಎಸ್ ದಾದ ಪಂಡ ಇಡೀ ದಿನ 22 ಮ ಕೂಲಿ ತೊಚ್ಪ ಒಂದು ಪರತ ಐಕಾರ್ ಕೇಂದಿನ ಕೋಡೆ ದಿನ ಏತು ಕೂಲಿ ಉಂಡುಂದು ಕರೆಕ್ಟ್ 22 ಅಂದ 22 ಮಂದ ಇರೋದ ಒಂಜಿ 4 ಹೋತನ ಬರೋಡ್ ನಾನು ಓ ನಾನ ಬಾಲೆ ಮೂವಿಂಗ್ ಆನ್ ಇಡೀ ದಿನ 22 ಮ ಕೂಲಿ ತೊಚ್ಪ ಒಂದು ತೆಲ್ಪ ಪರತ ವಾ ಪೇಸ್ಟಡ್ ದೆಕ್ಕೊಂಡು ಈ ಗೊಂಗಾಗೆ ಟೂತ್ ಪೇಸ್ಟ್ ವಾ ಪೇಸ್ಟ್ ಓಕೆ ಟೂತ್ ಪೇಸ್ಟ್ ಅಂದ್ರೆ ಗೊತ್ತು ಅವಸ್ಥೆ ಮಾರು ಟೂತ್ ಪೇಸ್ಟ್ ನಮ್ಮ ಪುರ ಬೇತ ದಾದೆ ತೋ ಲೈಕ್ ರಾಮದೇವ್ ನನ್ನ ಏನ್ ಬೋತಿ ಕೊನೆ ಓ ಕನ್ಪೇರ ಪೂರನ್ ಮನ್ಪನೆ ಕೈ ಓ ಒಂಜಿ ಪಂಡೆ ಆಂಟಿ ಆ ಪೇಸ್ಟ್ ಹತ್ತಿಗೆ ಬೈಟ ಬೇಗ ದೆಕ್ಕೊಂಡು ತೋಜಡ ಪಂಡ ಕುಕ್ಕುದ ಮರ ತೀರೆಟ್ ದೆಕ್ಕೊಂಡು ಪೇಸ್ಟ್ ಓಕೆ ಸೊ ಒಂಜಿ ಜನ ಪನ್ಪುಜ ಸೀಕ್ರೆಟ್ ಪನ್ಪುಜ
ಸೀಕ್ರೆಟ್ ಗೆ ನಮ್ಮ special form. ಪಂಡ ಪ್ರಮೋಷನ್ ಆಪಣ ತಡೆ ನಾವು ಬ್ರ್ಯಾಂಡ್ ಧರ್ಮದ ನಮ್ಮ ಪ್ರಮೋಷನ್ ನಮ್ಮ ಉಂದೆತ್ತನ ಪಡು ಲೋಕಲ್ ಕುಕ್ಕುದೇರೆ. Okay, so moving on to the next question. So next question on the serious end, but it's okay. Let me ask you that question. So dance as your passion, daigundu. Pandu Chika Chukender. So this is Ashika, my friend. So Arkender. Dance as a passion, daigundu. Rapanaga, I think dance describes me as a person. And nita way field reporanda it's through dance, and dance is something that I can express myself through. So enk bejarandala there's like some steps going around a sad song kenda kushi andala podnalpve ontara I express myself through dance. So kelavere they express themselves through music. So yeah, and first enk dance day interest bhaktini yakshagana tudu. So yeah, dance is something that I can live without. Gotanate. So yes, udanta question ante bahari hundaija. So I konte gammat questioning tunagan help ಆಗ್ತದೆ. So question dada panda Sony ge namalla Sony. So our question, what is the weirdest smell you have smelled? Oh my god. Weirdest smell that you have smelled. Oh. Monday kala mata baltondu pengu. Panle deep malpu gade. Ya nanti pura watch that is simple example that I can give. Okay. And gottaji, I guess might be compost. Doesn't work. Abbo eppadi chodi avu anchi bro pondu poy. Adu. Gotta gobbarana gobbara mandru poyararu. Ar English lu mandru poyararu tulu show adan tulut pande. Gobbara Compost. Gobbara. Panle kada. Gobbara bakpunenku. Gobbarattu. Gobbara gottu. Gobbara. Gobbara. See. Gobbarana. One. Okay. Audience question was too much fun. So audience question was I can't and they non so that was audience questions. So next segment then. So yes, next segment then Shivaida. So next segment is very simple. Simple banda gottadu mast simple ayina and timpina ittana actually bokka papa Idring vada which ave gottadu nanchengul kandu budget lo varinda. Okay, so next segment dada banda one of my favorite segments. So guess na leg prank call the dare korpa. So dada malpu banda dada go expression bani karattu. Okay, dada malpu banda Advika Shetty's favorite ma'am or sir ye school? Matella is my favorite. Matella support manta inga Matella close. Anja Matella favorite. Ikkada oka off camera idella banda. Idella ade onju sir nerpe. Vanyo. Kannada. Ajja kannada sir ennanu illaga varre mutpujenu. Pantera. Avu vastappa enan budle. Okay, so moving on, Dada Panda, Advika Shetty's favorite ma'am, sir, Pudar Kenda. So Mathirla favorite and the Ulta Valta Maltadu. I didn't know Satya Pandala Ulta Valta. So they got done off camera to Yana. Budka. So Dada Panda, your favorite ma'am or sir, call Maltadu. Dada Panda Panda. Yan inchencho onchi dance competition select ata. And our competition one episode sir or ma'am, okay, teacher and student onji round to dance malpodu teacher here school the teacher idna so are convince malpodu and moreover ee riti select malponachita ma'am or sir barate are dance antu istana paravalli. Oh deva, that is the whole dare that I am giving to Advika Shetty. Yeruler Monday ma'am or sir
Suma ma'am, hi. Sorry. ಸುಮಾ ಮ್ಯಾಮ್ ಸುಮಾ ಮ್ಯಾಮ್ಗೆ ಓಕೆ ಸುಮಾ ಮೇಡಮ್ ಅವರೇ ನೀವು ನೋಡ್ತಿದ್ರೆ ನಾನು ಎಂತ ಕೂಡ ಹೇಳಿಲ್ಲ ನನ್ನ ಇವರೇ ನಿಮ್ಮನ್ನ ಸೆಲೆಕ್ಟ್ ಮಾಡಿ ಈಗ ಟ್ರ್ಯಾಕ್ ಮಾಡ್ತಿದ್ದಾರೆ ನೋಡುವ ನಂಬರ್ ಕೊಡ್ತೇನೆ ಆಮೇಲೆ ಬೈಬಹುದು. ಇಲ್ಲ ನಾನು ನಿಮ್ಮ ಮೊಬೈಲ್ ಕೊಡ್ತೇನೆ ಇದರಲ್ಲೇ ಮಾಡಿ ಲಾಕ್ ಹಾಕಿದ ಅಂಚೆ ಲಾಕ್ ತೆತ್ತು ಬರಲಿ ಕೀಬೋರ್ಡ್ ಓಕೆ ಸುಮಾ ಮ್ಯಾಮ್ಗೆ ಇತ್ತ ಪ್ರಾಂಕ್ ಮಲ್ಪರ ಯಾನ್ ಸಾರಿ ಅದ್ವಿಕ ರೆಡಿ ಆದಲ್ಲರು ಯಾನ್ ತುಯರ ರೆಡಿ ಆದಲ್ಲ ಓಕೆ ಕುಡನ್ ಆಡ್ ಆನ್ ಐಕ್ ಡ್ಯಾನ್ಸ್ ದ ಕೋರಿಯೋಗ್ರಾಫರ್ ಯಾನ್ ಅಂದು ಬಂದು ಜೀವನ್ ಸರ್ ಡ್ಯಾನ್ಸ್ ದ ಕೋರಿಯೋಗ್ರಾಫರ್ ಯಾನ್ ಸರಿಯಾ ಡನ್ ಓಕೆ ಸೊ ದಾದಾ ಬಂಡ ರೆಕಾರ್ಡ್ ಲ ಮಲ್ಪ್ಲೆ ಅಂಡ್ ಲೌಡ್ ಸ್ಪೀಕರ್ ಪಾಡ್ಲಿ ಫೈನ್ ಸೊ ಸುಮಾ ಮ್ಯಾಮ್ಗೆ ಕಾಲ್ ಮಲ್ತಾರೆ ವೆನ್ ಯಾರ್ರಿ ಓಕೆ record and speaker Airtel Jeevan aunty Airtel record ನಿಮಗೆ ಉಸಿರಾಟದ ತೊಂದರೆ ಜ್ವರ ಕೆಮ್ಮು ಅಥವಾ ನೆಗಡಿಯಂತಹ ಲಕ್ಷಣಗಳು ಇದ್ದರೆ ಆಪ್ತ ಮಿತ್ರ ಕೊರೋನಾ ವೈರಸ್ ಸೋಂಕು ಹರಡುವುದನ್ನು ನಿಲ್ಲಿಸಬಹುದು. ಹೊರಗೆ ಹೋಗುವಾಗ ಮನೆಯಲ್ಲೇ ತಯಾರಿಸಿದ ಫೇಸ್ ಮಾಸ್ಕ್ ಬಳಸಿ ಇತರರಿಂದ ಫೇಸ್ ಮಾಸ್ಕ್ ಕಲರ್ ಹಿಂದಿಯ ಕನ್ನಡ ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಇಲಾಖೆ ಹಿಂದಿ ಅವಂತ ಭಯಂಕರ ಡೆಲ್ಲಿ ಉಂಟು ಶೂಟ್ ಮಾಡಿ ನಮಸ್ಕಾರ. ಕೋವಿಡ್-19 ಅನ್ಲಾಕ್ ಪ್ರಕ್ರಿಯೆ ಈಗ ಪೂರ್ತಿ ದೇಶದಲ್ಲಿ ಆರಂಭವಾಗಿದ್ದು ಅಗತ್ಯವಿದ್ದರೆ ಮಾತ್ರವೇ ಮನೆಯಿಂದ ಹೊರ ಹೋಗಿ. hello good morning ma'am hello good morning ma'am good morning ma'am Advika here ma'am I thought I smoked. ma'am I wanted a favor from you ma'am. Hey, what happened? Ma'am, I have got selected to one of the reality shows in Hindi and it is going to be yes ma'am Which one? India Super Dancers Senior Super Dancers. India Super Dancers ma'am. India Super Dancers. Comes in which one? Colors Kannada ma'am. Colors Hindi ma'am. Colors Hindi. Colors Hindi. Yes ma'am. Okay. Ma'am, When did it start? After lockdown ma'am. After lockdown. After lockdown. Yes ma'am. In that there is this. Super. Thank you ma'am. Ma'am, in How that many are selected? from South Karnataka only one person. That's me ma'am. Now you know how many are there total there? No ma'am. I don't know ma'am. How many are there total? I don't know. I guess only 16 of them are there who have got selected. Judges say. Not yet decided ma'am. They haven't yet told. One is Madhuri Dixit for sure. What all you had to do? You had to send the video. Yes ma'am. I had to send the video, but in that there is one episode ma'am where I have to dance with my school teacher and I have given your name ma'am. Hey, no man, I don't want to dance. Ma'am, but I get disqualified if I don't dance with you ma'am. I've given your name. I'll kill you, man. You will get disqualified if you dance with me. No ma'am. I don't know to dance. I like to see dance. That's it. Ma'am, but ma'am, please ma'am, no ma'am. I've given your name ma'am. Ma'am, please ma'am, I get disqualified ma'am. Akshata ma'am's name, why you did not give? No ma'am, there was this picture. I don't know ma'am, I just felt like giving your name ma'am. Because you're so jolly ma'am, they'll get more TRP ma'am. Because you are not joking. No ma'am, wait ma'am. Ma'am, I have my choreographer here ma'am, Jeevan sir. I'll give it to him ma'am. Wait ma'am, Jeevan sir, Suma ma'am. Hello. Hello sir. Hello ma'am, namaste. ನಮಸ್ತೆ ಸರ್, ನನಗೆ ಡ್ಯಾನ್ಸ್ ಮಾಡ್ಲಿಕ್ಕೆ ಗೊತ್ತಿಲ್ಲ. ಅಯ್ಯೋ ಇಲ್ಲ ಮ್ಯಾಮ್, ಅದೇ ನಮ್ಗೆ ಅದ್ವಿಕದ್ದು ಪೇರೆಂಟ್ಸ್ ಮೀಟ್ ಆದ್ರು. ಸೊ ಅವರ ಪ್ರಕಾರ ಏನಂದ್ರೆ ಶಿ ಗಾಟ್ ಸೆಲೆಕ್ಟೆಡ್ ಫಾರ್ ಅ ಡ್ಯಾನ್ಸ್ ಕಾಂಪಿಟೇಷನ್ ಅಂಡ್ ಅಲ್ಲಿ ಹೇಗಂದ್ರೆ ದೇ ಆಕ್ಚುಲಿ ವಾಂಟ್ ನಾನ್ ಡ್ಯಾನ್ಸಿಂಗ್ ಟೀಚರ್ಸ್. ಸೊ ಇವಳು ನಿಮ್ಮ ಹೆಸರನ್ನು ಕೊಟ್ಟಿದ್ದಾಳಂತೆ. ಸೊ ದಟ್ ಎಂತ ಮಾಡಿಸಿದ್ದೀರಿ ನನಗೆ ಏನು ಗೊತ್ತಿಲ್ಲ. ಇಲ್ಲ ಮ್ಯಾಮ್, ಹಾಗೇನಿಲ್ಲ ನೋಡಿ. ಹೇಗೂ ನಾನ್ ಡ್ಯಾನ್ಸಿಂಗ್ ಟೀಚರ್ಸ್ ಬೇಕಂತ ಹೇಳಿದ್ದಾರೆ, ಯಾಕಂದ್ರೆ ಅವರ ಶೋ ಇದು TRP ಜಾಸ್ತಿ ಆಗ್ಬೇಕಂತೆ. ಏನಿಲ್ಲ, ಸಿಂಪಲ್ ಸ್ಟೆಪ್ಸ್ ಎಲ್ಲ ಕೊಡ್ತೇವೆ.
ಅಯ್ಯೋ ನಾನು ವರ್ಸ್ಟ್ ಡ್ಯಾನ್ಸರ್ಸ್ ನಿಜವಾಗಿ ಮ್ಯಾಮ್ ಲೈಫ್ ಟೈಮ್ ಅಲ್ಲಿ ಯಾವಾಗಾದ್ರು ಮಾಡಿದ್ದೀರಾ ಇದಕ್ಕಿಂತ ಮುಂಚೆ ಆ ತರ ಒಂದು ವರ್ಸ್ಟ್ ಮಾಡಿದ್ದೀರಾ ಯಾವಾಗಾದ್ರು? ಇಲ್ಲ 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 ನನಗೆ ಏನು ಗೊತ್ತಿಲ್ಲ. ಅದೇ ನಾನು ಹೇಳುದು, ನೀವು ನೋಡಿದ ಪ್ರಕಾರ ವರ್ಸ್ಟ್ ಇರ್ಬೋದು. ನಾಟ್ ಅ ಪ್ರಾಬ್ಲಮ್ ಮ್ಯಾಮ್, ನಾಟ್ ಅ ಪ್ರಾಬ್ಲಮ್. ಅದು ಪ್ರಾಬ್ಲಮ್ ಇಲ್ಲ. ನಾನು ನಿಮ್ಗೆ ಸಿಂಪಲ್ ಆದಂತ ಸ್ಟೆಪ್ಸ್ ಎಲ್ಲ ಕೊಡ್ತೇನೆ. ಅವಳಿಗೆ ಬೇಕಾದ್ರೆ ಸ್ವಲ್ಪ ಕಷ್ಟದ ಸ್ಟೆಪ್ಸ್ ಕೊಡುವ, ನಿಮ್ಗೆ ಸಿಂಪಲ್ ಆದಂತ ಸ್ಟೆಪ್ಸ್ ಕೊಡ್ತೇನೆ. ಓಕೆನಾ? ಓಕೆನಾ ಮ್ಯಾಮ್? ನಿಮ್ಗೆ ಇದೆಲ್ಲ ಕೊಡುವ, ಅಂದ್ರೆ ಏರಿಯಲ್ ಆಕ್ಟ್ ಎಲ್ಲ ಉಂಟಲ್ಲ ಅದು ಮ್ಯಾಮ್. ಅಂದ್ರೆ ಮೇಲ್ಗಡೆ ಇದೆಲ್ಲ ಏನ್ ಹೇಳ್ತಾರೆ ಅದಕ್ಕೆ, ನಮ್ದು ಪ್ರಾಪ್ಸ್ ಉಂಟಲ್ಲ, ಕ್ಲಾತ್ ಹಾಕಿ ಅದ್ರಲ್ಲಿ ಸ್ಟಂಟ್ ಮಾಡುದೆಲ್ಲ, ಆ ಟೈಪ್ ಇದು ಕೊಡುವ ನಿಮ್ಗೆ, ಸಿಂಪಲ್ ಆಗಿರೋದು. ಹೌದಂತೆ, ಹೆಸರು ಕೊಟ್ಟಾಗಿದೆ. ಸೊ ಬೇಸಿಕಲಿ ಹೆಸರು ಈಗ ಕ್ಯಾನ್ಸಲ್ ಮಾಡಿದ್ರೆ ಡಿಸ್ಕ್ವಾಲಿಫೈ ಮಾಡ್ತಾರಂತ ಹೇಳಿದಾರಂತೆ. ಸೊ ಅದೇ ನಾನು ಹೇಳಿದ್ದೆ ಇವಳ ಹತ್ರ, ನಂದು ಹೆಸರು ಕೊಡು, ನಂದು ಹೆಸರು ಕೊಡು, ಅಂದ್ರೆ ಸ್ಕೂಲ್ ಟೀಚರ್ ಅಂತ ಹೇಳಿ ಕೊಡು ಅಂತ. ಬಟ್ ಅವರಿಗೆ ಆಕ್ಚುಯಲ್ ಸ್ಕೂಲ್ ಟೀಚರ್ಸ್ ಬೇಕು ಅಂಡ್ ನಾನ್ ಡಾನ್ಸರ್ಸ್ ಬೇಕಂತ ಹೇಳಿದಕ್ಕೆ ನಿಮ್ಮ ಆನ್ಸರ್ ಕೊಟ್ಟಿದ್ದಾಳೆ ಇವಳು. ಅಂಡ್ ಶಿ ವಾಸ್ ಟೆಲ್ಲಿಂಗ್ ಮೀ, ಮ್ಯಾಮ್ ಡ್ಯಾನ್ಸ್ ಮಾಡುದಿಲ್ಲ, ಬಟ್ ನಾನು ಹೇಳಿದ್ರೆ ಮಾಡ್ಬೋದು. ಇಟ್ಸ್ ಲೈಕ್ ಅವರಿಗೆ ನಾನು ಫೇವ್ರೆಟ್ ಸ್ಟೂಡೆಂಟ್ ಅಂತ. ಮಾಡ್ತೇನೆ, ಡಿಸ್ಕ್ವಾಲಿಫೈ ಆಗೋದು ಬೇಡ, ಬಟ್ ತುಂಬಾ ಕಷ್ಟ ಉಂಟು ನನ್ನ ಡ್ಯಾನ್ಸ್ ಮಾಡಿ. ಮ್ಯಾಮ್ ಏರಿಯಲ್ ಆಕ್ಟ್ ಎಲ್ಲ ಮಾಡ್ಬೋದಲ್ಲ, ಅದು ಮೇಲೆ ಸ್ಟಂಟ್ ಎಲ್ಲ ಮಾಡುದಲ್ಲ? ನೋಡ್ತೇನೆ ಸರ್, ನನಗೆ ತಲೆ ತಿರುಗಿದ್ರೆ ಮಾಡ್ಲಿಲ್ಲ, ಅದೆಲ್ಲ ಹೇಳುದು. ಹಾಗ ನೋಡುವ ಮ್ಯಾಮ್, ನಿಮ್ಗೆ ಸಿಂಪಲ್ ಸ್ಟೆಪ್ಸ್ ಕೊಡುವ, ಏರಿಯಲ್ ಆಕ್ಟ್ ಅದೆಲ್ಲ ಮಾಡುವ, ಸ್ಟಂಟ್ ಎಲ್ಲ ಕೆಲವು ಸಣ್ಣ ಸಣ್ಣ ಸ್ಟಂಟ್ ಕೊಡುವ. ನಾನು 48, ಓಕೆ, ಏಜ್ ಡಸಂಟ್ ಮ್ಯಾಟರ್ ಮ್ಯಾಮ್ ಡ್ಯಾನ್ಸ್ಗೋಸ್ಕರ. ನೀವು ನಿಮ್ಮ ಸ್ಟೂಡೆಂಟ್ಗೋಸ್ಕರ ಎಷ್ಟು ಮಾಡ್ತಿದ್ದೀರಲ್ಲ, ಡಿಸ್ಕ್ವಾಲಿಫೈ ಆಗ್ಬಾರ್ದಂತ. ಐ ರಿಯಲಿ ಅಪ್ರಿಶಿಯೇಟ್ ಯು ಮ್ಯಾಮ್. ಥ್ಯಾಂಕ್ ಯು ಮ್ಯಾಮ್. ನನ್ನ ಇದರಲ್ಲಿ ಹಾಕಿ ಅವಳು ಥ್ಯಾಂಕ್ ಯು ಹೇಳ್ತಾ ಇದ್ದಾಳೆ. ಹೌದು ಹೌದು, ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಎಂತ ಮಾಡ್ಬೇಕು ಸರ್? ಎಂತೆಲ್ಲ ಮ್ಯಾಮ್ ಸಿಂಪಲ್ ಸ್ಟೆಪ್ಸ್ ಕೊಡ್ತೇನೆ, ಏನಿಲ್ಲ. ಈಗ ಆಕ್ಚುಲಿ ಈಗ ಅವಳದೊಂದು ಶೂಟ್ ಆಗ್ತಾ ಉಂಟು, ಬೈ ಟು ಕಾಫಿ ವಿತ್ VJ Jeevan ಅಂತ ಒಂದು ಪ್ರಾಂಕ್ ಕಾಲ್ ಡೇರ್ ಕೊಟ್ಟಿದ್ದೆ ಅವಳಿಗೆ. ಹಾಗೆ ನಿಮ್ಗೆ ಅವಳು ಕಾಲ್ ಮಾಡಿದ್ದು. ಸಾರಿ. Thank you ma'am. Love you ma'am. Thank you so much. You're ready to do anything for me. ಸುಮಾ ಮ್ಯಾಮ್, ತುಂಬಾ ಖುಷಿ ಆಯ್ತು ಮ್ಯಾಮ್ ನಿಮ್ಮ ಹತ್ರ ಮಾತಾಡಿ. ಥ್ಯಾಂಕ್ ಯು ಸೋ ಮಚ್. ಬಿಕಾಸ್ ಒಬ್ಳು ಸ್ಟೂಡೆಂಟ್ಗೋಸ್ಕರ ನೀವು ಏಜ್ ಕೂಡ ಹೇಳಿದ್ರು, 48 ಏಜ್ ಅಲ್ಲಿ ಕೂಡ ನಾನು ಡ್ಯಾನ್ಸ್ ಮಾಡ್ತೇನೆ ಅಂತ ರೆಡಿ ಆದ್ರಲ್ಲ. ಹ್ಯೂಜ್ ಸಲ್ಯೂಟ್ ಟು ಯು ಅಂಡ್ ರೆಸ್ಪೆಕ್ಟ್ ಫ್ರಮ್ ಮೈ ಹಾರ್ಟ್. ಇಂಥ ಗುರುಗಳಿದ್ರೆ ಸ್ಟೂಡೆಂಟ್ಸ್ ಎಲ್ಲಿ ಕೂಡ ರೀಚ್ ಆಗ್ಬೋದು. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಥ್ಯಾಂಕ್ ಯು. ಟೇಕ್ ಕೇರ್. Thank you ma'am. Bye ma'am. ಸೊ ಎಸ್, ಅದ್ವಿಕಾ ಶೆಟ್ಟಿ ಭಯಂಕರ ಪ್ರ್ಯಾಂಕ್ ಮಾಡ್ತಾರದು ಸುಮಾ ಮ್ಯಾಮ್. ನನಗೆ ಪೂರಲ್ಲೇ ನನ್ನ ಫೇವರೇಟ್ ದಾದಾ ಮಾಡ್ತಾರೆ ರೆಡಿ ಆ ಸಪೋರ್ಟ್ ಮಾಡ್ತಾರೆ. ಸೊ ಸುಮಾ ಮ್ಯಾಮ್, ಥ್ಯಾಂಕ್ ಯು ಸೋ ಮಚ್ ಒನ್ಸ್ ಅಗೈನ್. ಬಿಕಾಸ್ ಆಯ್ಜಿಡಲ್ಲ ಮಲ್ಪ ಎಂದು ಬಂಡೇರು ಮೂಲ್ ಪಂಡಲ್ ಡಿಸ್ಕ್ವಾಲಿಫೈ ಆಪ ಯಾರು ಬಂಡೇರು ಏನೊಟ್ಟಿಗೆ ಡ್ಯಾನ್ಸ್ ಮಲ್ತನಲ್ಲಿ ಡಿಸ್ಕ್ವಾಲಿಫೈ ಆಪ ಅಂತ. ಸೊ ಸುಮಾ ಮ್ಯಾಮ್, ಲಾಟ್ಸ್ ಆಫ್ ಲವ್ ಫ್ರಮ್ ದಿಸ್ ಶೋ ಅಂಡ್ ಅದ್ವಿಕಾ ಶೆಟ್ಟಿ ಆಸ್ ವೆಲ್. And yes, moving on to the next segment. Yes. So, next segment ಬರ್ತದೆ very simple, ದಾಲಜ್ಜಿ ಪಂಡ ಉಂಡು ದಾದ ಪಂಡ ರೌಂಡ್ ಹೋದ ದಾದ ಪಂಡ ದಾದಲ ಪಂಡ ಲೀರೆಗೆ ಬಿಡ್ತೀನಿ ಅದು. ಓಕೆ ಸೊ ಒಂದೇಟು ದಾದ ಪಂಡ ಒಂಜಾತ್ ಡೈಲಾಗ್ಸ್ ಕೊರ್ಪೆ, ಒಂಜಾತ್ ಇಜ್ಜಿ ಅಡ್ಡಿ ಡೈಲಾಗ್ ಕೊರ್ಪೆ, ಹಿಂದಿ ಡೈಲಾಗ್ ಕೊರ್ಪೆ. ಹಿಂದಿ ಡೈಲಾಗ್ ನೀರು ತುಳುಟು ಪನ್ನಡು, ತುಳು ಡೈಲಾಗ್ ಕೊರ್ಪೆ ಹಿಂದಿ ಬರ್ಸವ ನಮಕ್ ಅವು ಬಟ್ಲರ್ ಇಂಗ್ಲಿಷ್ ಉಂಟು ಒಂಜಿ ವಾಕ್ಯ ಕಮ್ಯ ಗೋಯ ಆ ಇಂಗ್ಲಿಷ್ ಪನ್ನಡು. ಓಕೆ, ಸೊ ಮೂವಿಂಗ್ ಆನ್ ಟು ದ ಫಸ್ಟ್ ಡೈಲಾಗ್. ಹಿಂದಿ ಡೈಲಾಗ್ ಕೊರ್ಪೆ. ಹಿಂದಿ ಡೈಲಾಗ್ ದಾದ ಪಂಡ ಉದರ್ದಾದ ಆಕ್ಟರ್ ಸನ್ನಿ ಡಿಯೋಲ ಜೋಡು ಆತಿರೋದು ತಾರದ ಏನ್ ದೂರ ಕಟ್ಟ. ಓಕೆ, ಸೊ ಫಸ್ಟ್ ಡೈಲಾಗ್ ಕೊರೊಂದಿಲ್ಲ ಅದ್ವಿಕಾ ಶೆಟ್ಟಿಗೆ ಹಿಂದಿ ಡೈಲಾಗ್. ಸೊ ಹಿಂದಿ ಡೈಲಾಗ್ ಬದ್ದಾದ ಪಂಡ ತಾರೀಖ್ ಪೆ ತಾರೀಖ್ ಮಿಲ್ತಾ ರಹಾ ಮೈ ಲಾರ್ಡ್.
इंसाफ कब मिलेगा तारीख पे तारीख एक साल उंडो मुझसे दिन तारीख पे तारीख तारीख पे तारीख तारीख पे तारीख कब मिलेगा माय लॉर्ड हाँ इन ए अच्छा बोल ना तप्पल ಓಕೆ ಏ ಅಂಚ ಗಡಿ ಗಡಿ ಕೇಂದ್ರ ಬಂದು ಯಾರೇ ಪಾಪದೆ ಭಂಗ ಬರ್ತದೆ ಬಾಯ್ಪಾಟ ಅಂತ ಬರ್ತದೆ ಡೈಲಾಗ್ ಅಲ್ಲಿ ತಾರೀಕು तारीख ಓದುದು ओके डन डन तारीख पे तारीख तारीख पे तारीख तारीख पे तारीख मिलता रहा माय लॉर्ड इंसाफ कब मिलेगा टूट बन रहा ना हां तो लूट बना डेट द विथ डेट पेंच बनाली हां तुम्हारा डेट होता तारीख द विथ तारीख सेम मत तारीख द विथ तारीख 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 ತಿಕ್ಕೊಂದಿತ್ತು ಮೈ ಲಾರ್ಡ್ ಜಸ್ಟಿಸ್ ಏ ಪತಿಕ್ಕುನು ಮೈ ಲಾರ್ಡ್ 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 ಕೋನಿತ್ತಂಡ ಕಮೆಂಟ್ ಹಾಕ್ಲಿ ಲೈಕ್ ಕೊರ್ಲಿ ಓಕೆ ಸೊ ಮೂವಿಂಗ್ ಆನ್ ಟು ದ ತುಳು ಡಯಲಾಗ್ ನಿತ್ತೆ ಬಟ್ಲರ್ ಇಂಗ್ಲಿಷ್ ಪನೋಡು ಸೊ ತುಳು ಡಯಲಾಗ್ ಬರ್ತದಾದ ಮಂಡ ಅರವಿಂದ್ ಬೋಳರ್ ಸರ್ ನೋ ಡಯಲಾಗ್ ಗಿಡಿತ ಕಣ್ಣಿಡ್ದು ತಪ್ಪವಲಿ ತೂತ ಕಿಡಿಡ್ದು ತಪ್ಪವಲಿ ಡಾಲಾಗ್ ಒಂದು ಉದ್ದಂಡು ಒಂದು ನಡು ಡಿಸ್ಟರ್ಬ್ ಮಾಡ್ತಾಡಿ ಓಕೆ ಡಾಲಾಗ್ ಏನು ಸೀರಿಯಸ್ ಬಂತು ಓಕೆ ಬಾರಿ ಬಂಗಡ್ ರಾತ್ರಿ ಒಂದು ಬರೆತಿನ ಡಾಲಾಗ್ ಮಾರೆ ಅರವಿಂದ್ ಬೋಳರ್ ಯಾರು ನಾನು ಓ ಓಕೆ ಹಾ ರೆಡಿ ಅದೇ ತೆಲ್ಪ ಹಚ್ಚಿ ಹಾ ಗಿಡಿತ ಕಣ್ಣಿಡ್ದು ತಪ್ಪವಲಿಗೆ ತೂತು ಏ ಮೇರ್ ದಾದ ಏ ಇಂಚಾಂ ಪೆರಬಲ್ಲಿ ಮಾರೆ ಶೇ ಇಂಕ ಒಂದು ಓಕೆ ಯಾಕೆ ಸೀರಿಯಸ್ ಗಿಡಿತ ಕಣ್ಣಿಡ್ದು ತಪ್ಪವಲಿಗೆ ತೂತ ಕಿಡಿಡ್ದು ತಪ್ಪವಲಿಗೆ ಪಿಲಿತ ಕಣ್ಣಿಡ್ದು ತಪ್ಪವಲಿಗೆ ಎಲಿತ ಕಣ್ಣಿಡ್ದು ತಪ್ಪವಲಿಗೆ ಅಂಡ ಈ ಜಗ್ಗುನ ಕಣ್ಣಿಡ್ದು ತಪ್ಪ ಇರೋ ಸಾಧ್ಯನೇ ಜಿ ಐನೇ ವೈಟ್ ಬರೋಡು ಇತ್ತಂದ್ರೆ ಇಂಗ್ಲಿಷ್ ಡುವ ನೋಡಿ ರಿಂಗ್ ಇಂಗ್ಲಿಷ್ ಇಡಾ ಹಾ ಯಾ ಒಂದೊಂದು ಲೈನ್ ಪನ್ ಪನ್ from the eyes of getting ಈ ಬಟ್ಲರ್ ಇಂಗ್ಲಿಷ್ ಗೆ ಓಡು ಗಿಡಿತ ಕಣ್ಣಿಡ್ದು ತಪ್ಪವಲಿಗೆ ಗಿಡಿತ ಕಣ್ಣು ಗಿಡಿ ಕಂಡ ಗಿಡಿಯೇ ಬರಲಿ ಮಾರ ಬಟ್ಲರ್ ಇಂಗ್ಲಿಷ್ ಗಿಡಿತ ಕಣ್ಸಿರ್ದು ಯು ಕ್ಯಾನ್ ಎಸ್ಕೇಪ್ ಫ್ರಮ್ ಗಿಡಿಸ್ ಐಸ್ ಅಂಚ ಬೋಡಿ you can escape from Gidi's eyes. You can escape from Gidi's eyes. ತೂತ ಕಿಡಿಡ್ದು ತಪ್ಪವಲಿಗೆ ಕಿಡಿ ಬಂಡ ಸ್ಪಾರ್ಕ್ you can also escape from ತೂತ Gidi's ಪಿಲಿತ ಕಣ್ಣಿಡ್ದು ತಪ್ಪವಲಿಗೆ from eyes of tiger also you can escape ಎಲಿತ ಕಣ್ಣಿಡ್ದು ತಪ್ಪವಲಿಗೆ from elita kannus also you can escape ಅಂಡ but ಈ ಜಗ್ಗುನ ಕಣ್ಣಿಡ್ದು ತಪ್ಪ ಇರೋ ಸಾಧ್ಯ ನೆಜ್ಜಿ but this is jaggu's eyes you can't escape ಅವು ಬೋರ್ಡ್ ಹೊತ್ತಿಲ್ಕೆ ಗೊತ್ತಾಡದೆ ದಿಸ್ ವಾಸ್ ನಿಂಚ ಬಾತೆ ರುಚಿ ಗೊತ್ತಿತ್ತು ಬಾತೆ ದಿಸ್ ಇಸ್ ಬೈಟ್ ಕಾಫಿ ವಿತ್ VJ Jeevan ನಮ್ಮ ಪಾತರ ಬರಂದಿನಕ್ಲಿ ಪಾತರ ಬತ್ತಿನಕ್ಲಿ ಪಾತರ ಪವಂದ ಕುಲ್ಲವ ಇಂಚ ಮಾತ ಭಯಂಕರ ಒಲ್ಲ ಸೊ ಇತ್ತೆ ಪಾತರ ಬರ್ಪಿನಾರೆ ಪಾತರ ಪವಂದ ಕುಲ್ಲರಗೋಸ್ಕರ ನೆಕ್ಸ್ಟ್ ಟಾಸ್ಕ್ ಉಂಡು ನೆಕ್ಸ್ಟ್ ರೌಂಡ್ ಉಂಡು ಐಕ್ ರೆಡಿ ಆಲೆ ಪನೊಂದು ಸೊ ನೆಕ್ಸ್ಟ್ ರೌಂಡ್ ದ ಬಗ್ಗೆ ಸಿಂಪಲ್ ಅದು ಪನೋಡು ಅಂಡ ದಾಯ ಪನೋಡು ಡೈರೆಕ್ಟ್ ಮಲ್ಪುಗ ದಾದ ಪನ್ಪಾರ್ ನಿಕುಲ್ಲ ಡೈರೆಕ್ಟ್ ಅದು ತೂಲೆ ದಾಲ ಪನ್ಪುಜಿ ಇರೆಗ್ಲ ಐಡಿಯಾ ಕೊರ್ಪುಜಿ ಹಿಂಟ್ ಕೊರ್ಪುಜಿ ದಾದ ಅಂದ್ ಡೈರೆಕ್ಟ್ ಅದು ನೆಕ್ಸ್ಟ್ ರೌಂಡ್ ತೂಲೆ ಪನೋದು ಹುಂದೊಂಜಿ ಮಲ್ಪುಗ ಇಂಚ ಮಲ್ಪುಗ ಅಪಗ ಸ್ಕ್ರೀನ್ ಇಂಚಿ ಹೋಗ್ಬೋದು ಓಕೆ ಹಾ ಕುಂತಿರು ಒಟ್ಟಿಗೆ 3 2 1 ಅದ ಅವು ಆಯ್ಜವು ಎಡಿಟರ್ ಕೈ ಕೊರಿಯರ ಅಂದ್ ಓಕೆ ಸೊ ವಿವರ್ಸ್ ಗೆ ಪನ್ಪೆ ಇಂಚನೆ ಪನ್ಪೆ ಎಡಿಟರ್ ಅಂತ ಮಲ್ತು ಜರ ಇಂಚದ ಬರ ಅವಂತ ಕೆಟ್ಟಿನ ನಮ್ಮಲೆ ಮಲ್ಲೆಸ್ಕೆ ರಗ್ಜಾನ್ ಓಕೆ ಸೊ ಈ ರೌಂಡ್ ಬಗ್ಗೆ ಸಿಂಪಲ್ ಅದು ಏನ್ ಎಕ್ಸ್ಪ್ಲೇನ್ ಮಾಡ್ತಾರ ಪಕ್ಕ ಅದು ದಾದ ಪಂಡ ಈ ರೌಂಡ್ ಬೇಸಿಕಲಿ ಅದ್ವಿಕಾ ಶೆಟ್ಟಿಗ್ ಆರ್ನ ಪೇರೆಂಟ್ಸ್ ನ ಬಗ್ಗೆ ಏತ್ ಗೊತ್ತುಂಡು ತೂಯಿದ್ದಾರೆ ಓಕೆ ಸೊ ಇತ್ತದಾದ ಪಂಡ ಅದ್ವಿಕಾ ಶೆಟ್ಟಿನ ಮಾಮನ್ ಬಾರಿ ರಿಕ್ವೆಸ್ಟ್ ಮಲ್ತದಿತ್ತಲ್ಲ ಎತ್ತೊಂದಿಲ್ಲ ಕ್ಯಾಮರಾದ ಎದುರ್ಗು ಸೊ ಅದ್ವಿಕಾ ಶೆಟ್ಟಿನ ಮಾಮ್ ಕ್ಯಾಮರಾದ ಎದುರು ಬರ್ರೆಗುಲ್ಲರು ಅದ್ವಿಕಾ ಶೆಟ್ಟಿ ಆಫ್ ಕ್ಯಾಮರಾ ಪೋರೆಗುಲ್ಲರು ಅಂಡ್ ಅಂಚೆನೆ ಪೋಂಡ ಕೆಬಿ ಕೊರಡ ಮಿನಿಮೆಲ್ಲ ಸೊ ಬಾಬಣ್ಣಲ್ಲಿ ನಮ್ಮ ಗೊತ್ತಲ್ಲ ಜಗಳ ಬರ್ತೇವೆ ಕುಜಾಲ್ ಸಂಡಿ ಆರು ಬಾಬಣ್ಣೆ ಅವ್ರು ಪೋಡಿ ಬಿಡೊಂದಿಲ್ಲ ಸೀದಾಡೆ ಪೋಡಿ ಸರಿಯಾ ಸೊ ಅಂಚೆನೆ ಪಂಡ ಕೆಬಿ ಕೊರೋರು ಆರು ಕವನ್ ಅವನ್ ಹೆಡ್ಫೋನ್ ಒಂಜಿ ಬರ್ಪಾರ ಮರ್ಯಾದೆ ಬರ್ಲಿ ಒಂದೊಂಜಿ ಹೆಡ್ಫೋನ್ ಉಂಡು ಹೆಡ್ಫೋನ್ ಪಾಡೊಂದು
ಇಂಟರ್ ಕೊರ್ಪೆ ಅಂತಿದೆ ದಕ್ಕಿಯದ ಆರಾಮ ಹೆಡ್ಫೋನ್ ಪಾಡೊಂದು ಸಾಂಗ್ಲ ದೀಪನ್ ಶೋಕುದ ನೆಟ್ ಮೇ ಜೀವನ ಆಯ್ತಾ ಪಾಡ್ಲೆ ಸಾಂಗ್ ಪಾಡ್ಲೇಡಿನಿ ಕೇನೋಡ ಓಕೆ ಸೊ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಇತ್ತೆ ನನ್ನ ದುಂಬುಗು ನಿಖಲ್ನ ಎದುರುಗು ಅದ್ವಿಕಾ ಶೆಟ್ಟಿನ ಮಾಮ್ ರೆಗ್ಯುಲರ್ ಸೊ ಆಂಟಿ ವೆಲ್ಕಮ್ ಟು ದ ಶೋ ಬಲೆ ಸೊ ಅದ್ವಿಕಾ ಶೆಟ್ಟಿನ ಮಾಮ್ ಬೈ ದೇರ್ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಸೊ ಅದ್ವಿಕಾ ಶೆಟ್ಟಿನ ಮಾಮ್ ಡಾ ಮ್ಯಾಮ್ ಇರ ಬುದರ್ ಫಸ್ಟ್ ಆಫ್ ಆಲ್ ಅರ್ಪಿತಾ ಶೆಟ್ಟಿ ನಮ್ಮೊಟ್ಟಿಗೊಲ್ಲರು ಸೊ ಅರ್ಪಿತಾ ಶೆಟ್ಟಡ ಒಂಜಾತ್ ಕ್ವೆಶನ್ಸ್ ಕೇನ್ವೆ ಆ ಕ್ವೆಶನ್ಸ್ ದ ಆನ್ಸರ್ಸ್ ಅದ್ವಿಕಾ ಶೆಟ್ಟಿ ಪಂಡೆಡ ಅದ್ವಿಕಾ ಶೆಟ್ಟಿಗೆ ಆ ಪೇರೆಂಟ್ಸ್ ನ ಬಗ್ಗೆ ಮಾತ ಗೊತ್ತುಂಡು ಒಂದ ಅರ್ಥ ಸಿಂಪಲ್ ಆಯ್ತು ಮುಂಜೊಂದು ಸೊ ಅರ್ಪಿತಾ ಶೆಟ್ರ ಹೇಳಕ್ಕೆ ಏನಂಚಿತನ ಫಸ್ಟ್ ಕ್ವೆಶನ್ ಸೊ ನಿಖಲ್ನ ಮ್ಯಾರೇಜ್ ಆನಿವರ್ಸರಿ ಡೇಟ್ ಯಾಪ January 23rd ನನ್ನದಿಲ್ಲ January 23rd ಡನ್ ಅರ್ಪಿತಾ ಶೆಟ್ಟರ್ನ ಬರ್ತ್ ಪ್ಲೇಸ್ ಪಂಡ ಪುಟ್ಟದಿನ ಊರು ಬಚ್ಪೆ ಅಂದ್ರೆ ಅವು ಗುಡ್ಸಿ ಬಚ್ಪೆದೀಕ ಪೆರ್ರ ಬಂತಾರ ಓಕೆ ಪೆರ್ರ ಬಚ್ಪೆ ಫೈನ್ ಅಂಡ್ ಅರ್ಪಿತಾ ಶೆಟ್ರಿಗೆ ಇಷ್ಟ ಆಪಿನಂಚಿತ್ತಿನ ನಾನ್ ವೆಜ್ ಡಿಶು ಚಿಕನ್ ಊಲ ಆಪುಂಡ ಚಿಕನ್ ಸುಕ್ಕ ಅಂಚದಲ್ಲುಂಡು ಚಿಕನ್ ಅಂಡ ಆಂಡ್ ಊಲ ಓಕೆ ಡನ್ ತೂಕ ದಾದ ಬಂತೇರ ಈ ನಾನ್ ವೆಜ್ ಡಿಶ್ ಪಂಡ ಚಿಕನ್ ಬರ್ತದೆ ಮಟನ್ ಪೂರ ಬಂತಾರ ಚಿಕನ್ ಬಂದ ಚಿಕನ್ ಒಂಜಿ ಸ್ಪೆಸಿಫಿಕ್ ಆದ ಓಲ ಪನ್ಪುರ ಅಂಡ ಚಿಕನ್ ಗೀ ರೋಸ್ಟ್ ಬಂದ ತೂಕ ಎಂಚ ಬರ್ತಾರೆ ಓಕೆ ನೆಕ್ಸ್ಟ್ ಕ್ವೆಶ್ಚನ್ ದಾದ ಪಂಡ ಇತ್ತಂಜಿ ಅರ್ಪಿತಾ ಶೆಟ್ಟಿ ಅಂಚನೀರ ಹಸ್ಬೆಂಡ್ ಅಂಚನೀರ ಮಗಲ್ ಅದ್ವಿಕಾ ಶೆಟ್ಟಿ ಒಂಜಿ ಟ್ರಿಪ್ ಪ್ಲಾನ್ ಪಾಡ್ನಂಡ ವೆಕೇಶನ್ ಪೋಡಂಡ ಓ ಪ್ಲೇಸ್ ಚೂಸ್ ಮಲ್ಪಾರ ನೆಕ್ಸ್ಟ್ ಟ್ರಿಪ್ ಆಕ್ಚುಲಿ ಜಾಸ್ತಿ ಪೋಪಿನಿ ಗೋವಾ ಅಂಡ್ ಮಡಿಕೇರಿ ಓಕೆ ನೆಕ್ಸ್ಟ್ ಮೇ ಬಿ ಅವಲೆ ಗೋವಾ ಆರ್ ಮಡಿಕೇರಿ ರಡ್ಡೆಟ್ ಒಂಜಿ ಪಂಡೆರಡರೆ ಪಾಯಿಂಟ್ ತಿಕ್ಕೊಂಡು ಸೊ ಮೂವಿಂಗ್ ಆನ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್ ಸೊ ನೆಕ್ಸ್ಟ್ ಕ್ವೆಶ್ಚನ್ ಬತ್ತದಾದ ಪಂಡ ಅರ್ಪಿತಾ ಶೆಟ್ಟಿ ಪಂಡೇರಿ ಯಾನ್ ಪೊರ್ಲು ತೋಜೊಂದಿಜ್ಜಿ ಕ್ಯಾಮರಾದ ಎದುರು ಬರ್ಪುಜಿ ಎಂದು ಪೊರ್ಲು ತೋಜೊಂದುಲ್ಲರ್ ಮ್ಯಾಮ್ ಈರ್ನ ಬ್ಯೂಟಿ ಸೀಕ್ರೆಟ್ ಒಂದು ಎನ್ನ ಪರ್ಸನಲ್ ಕ್ವೆಶ್ಚನ್ ಸೊ ಎಸ್ ಸ್ಮೈಲ್ ಆಲ್ವೇಸ್ ಸ್ಮೈಲ್ ಆಲ್ವೇಸ್ ದಟ್ ಇಸ್ ಅ ಬ್ಯೂಟಿ ಸೀಕ್ರೆಟ್ ತೆಲ್ತೊಂದಿತ್ತಾರ ಪೊರ್ಲು ತೋಜುವಾರೆ ಆಫ್ ಕೋರ್ಸ್ ಸೊ ಎಸ್ ಅರ್ಪಿತಾ ಶೆಟ್ರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಬತ್ತಿನಕ್ಕೋಸ್ಕರ ಕ್ಯಾಮರಾದ ಎದುರು ಈತು ಪುರ ಭಂಗ ಬರ್ತದೆ ಸೊ ಕುಡೋರ ನಮ್ಮ ಎಕಡೆ ಒಂಜಿ ಕೆಟ್ಟಿ ಉಂತಿಲ್ಲ ಒಂಜಿ ಕೆಟ್ಟಿ ಅದ್ವಿಕಾ ಶೆಟ್ಟಿ ನೊಟ್ಟಿಗೆ ಇಂಚ ಬರ್ತದೆ ಇಂಚ ಮಲ್ಮಾಗಾರು ನಮ್ಮ ಎಡಿಟರ್ ಪವನ್ ಉಳ್ಳೇರು ಆರ್ ಒಂಜಿ ಟ್ರಾನ್ಸಿಷನ್ ಪಾಡೇರು ಹೆಂಗ್ ಗೊತ್ತು ಎಕಡೆ ಕೆಟ್ಟು ತೂಕ ಇಂಚ ಪತ್ಲೆ ನಮ್ಗೆ ಇಂಚ ಪತ್ತದು 1 2 3 ಬಂದಾಗ ಇಂಚ ಮಲ್ಪಲೆ ಸರಿಯಾ 1 2 3 ಅದ್ವಿಕಾ ಈ ಪತ್ತೋನಾರ ಪತ್ತೋನಲ್ಲೇ ಓಕೆ ನಮಕ್ ಏರು ರೆಸ್ಪೆಕ್ಟ್ ಕೊರ್ಪೇರು ನಮ್ಮ ಅಪ್ಲಿಗೆ ಡಬಲ್ ರೆಸ್ಪೆಕ್ಟ್ ಕೊರುವ ಪಾಂದು ಎಂಕಲ್ನ ಸೆಗ್ಮೆಂಟ್ ದಂಚಿ ಪೋಯಿ ಸೊ ಒಂಜಾದ ಕ್ವೆಶ್ಚನ್ಸ್ ಇರೋ ಮಾಮ್ ಡಕೆಂಡೆ ಅರ್ಪಿತಾ ಶೆಟ್ಟಿ ಡಕೆಂಡೆ ಸೊ ಇತ್ತೆ ಸೇಮ್ ಕ್ವೆಶ್ಚನ್ ಅದ್ವಿಕಾ ಶೆಟ್ಟಿ ಡಕೆಂಡೆ ಸೊ ಸೇಮ್ ಆನ್ಸರ್ಸ್ ಬತ್ತಂಡ ಯು ನೋ ಯುವರ್ ಪೇರೆಂಟ್ಸ್ ವೆರಿ ವೆಲ್ ಬಂದು ಇಫ್ ಯು ಡೋಂಟ್ ಸೇ ಇಟ್ ದೆನ್ ಇಟ್ಸ್ ಕ್ಲಿಯರ್ ದಾದಾ ಇಲ್ಲಡ್ ಖಾಲಿ ವನಸ್ ಮಲ್ತ್ ಜಪ್ಪು ನಾವು ಅಂಚ ಓಕೆ ಸೊ ಫಸ್ಟ್ ಕ್ವೆಶ್ಚನ್ ಬರ್ತದೆ ರೆಡಿ ಅದೇ ಗೊತ್ತುಂಡದು ಮಾತು ಗೊತ್ತುಂಡದು ಮೊನ್ನೆಡೆ ಗೊತ್ತಾಂದು ಗೊತ್ತಿದ್ದ ಸೊ ಈರ್ನ ಪೇರೆಂಟ್ಸ್ ನ ಆನಿವರ್ಸರಿ ಡೇಟ್ ಅಂದಾಜಿ ಗಂಜಿ ಬಿಡ್ಲೆ ಮಾರ ಒಂದು ಅಂದಾಜು ಮಾಡ್ಲ ಅಡೇನೆ 2001 ಓ ನೋ ವೇಟ್ ಓಬೋ 2001 I don't know. ಓಕೆ ಕೇಳ್ರಂಚಿ ಅಂಚಿದೇವ್ರಿ ಜಿಂಚಿ ಜಿಂಚಿ ಏನಂತ ಒಂಜಿ ಮಂತ್ ಮಾಡ್ಲದು ಅಂದಾಜಿ 2 year ಜಿಂಚಿ ಚಿಂಚಿದೋಡೇನ ತುವೆರಜ್ಜಿ ಜಾನ್ವರಿಗೆ ಕರೆಕ್ಟ್ ಆತೋತು ಡೇಟ್ ಬಂದ ಅವೈತ ಕೇಂಡಿರ ಮೆಲ್ಲ ಪಂಡೇರ ಮೀನಿ ನಿಜ ಓಕೆ ಅವ ಕೂಡ ಕುಜಲ್ ಅಡ್ಡ ಬರ್ತು ಯಾರ ಅವ ಐಕೆ ನಾನು ಕುಜಲ್ ಇದ್ದೀನಿ ಎದುರು ಅಂತ ಶೇಡ್ ಅಡ್ಡ ಇಂಚೆ 12th January 12th ರಾಂಗ್ ಆನ್ಸರ್
January 12th, wrong answer. So the right answer was 23rd. 23rd January 2001 correct. ಎಂಚಿನ ಮಾರೆ ಮತ್ತೆ ಮನೆ ಜ್ಞಾನ ಇತ್ತು ಹೆಂಗೆ ಎಂಚ ಗೊತ್ತು ಬೋಡು ಗೊತ್ತು ಕೊಡು. ಜ್ಞಾನ ಎಷ್ಟು ಪಂಡರ ಫಸ್ಟ್ ಕ್ವೆಶ್ಚನ್ ದಿಬ್ಬ 1 ಪಾಯಿಂಟ್ ಎರೆಗ್ ಎಂಕ ಈ ರಾಂಗ್ ಪಂಡ ಇಂಕ್ ರೈಟ್ ಪಂಡ ಇರೆಗ್ ಅವು ಚೀಟಿಂಗ್ 0 ಇರುತ್ತೆ 1 ಗೊತ್ತಿತ್ತು 0 1 ಅವು ಚೀಟಿಂಗ್ ಇರುತ್ತೆ ಕೇಂದ ತೆರೆ ಗೊತ್ತಿತ್ತು ಜೊತೆ ಯಾನಕ್ಲೆ ತೂಯಿ ನೀನಿ ಮಾರೆ ಹೆಂಗ್ ಓಕೆ 0 1 ಓಕೆ ಸೊ ಈಸಿ ಕ್ವೆಶ್ಚನ್ ಕೇನಾ ಈರ್ನ ಮಾಮ್ನ ಅರ್ಪಿತಾ ಶೆಟ್ರೆನ ಬರ್ತ್ ಪ್ಲೇಸ್ ಓಲ್ ಪುಟ್ಟದಿನ ಊರು ಮುಂಡ ಬೆಟ್ಟು ಗೊತ್ತು ಅಂದ ಆರ್ ಬಗ ಬಚ್ಪೆ ಪೆರ್ರ ಬಂದು ಪೆರ್ರವ್ವೆ ಮಾರೆ ಅವ್ವೇನಾ ಓಕೆ ಆತು ಗೊತ್ತು ಪದೆ ಗೊತ್ತಿತ್ತು ಅವೇ ಆ ಪುಟ್ಟನಾಗಿ ಬಿಡದಿತ್ತಾರ ಯಾವ ಬುಟ್ಟದಿನ ಅಲ್ಪನೆತ್ತ ಎಲ್ಲರೂ ಬರತ್ತ ಎಲ್ಲ ಅಜ್ಜಿಲ್ಲವ ಎತ್ತ ಬೇಸಿಕ್ ಕಾಮನ್ ಸೆನ್ಸ್ ಇಂಚ ಪಂಡ ಜೀವನೆರಗ ಬೀಲಕೊಂಡ ಮಂಡೆ ಮಠ ಹೋಗ್ತಾರಿಗೆ ಬೀಲಗೋರಿಯ ಮಂಡೆ ಮಠ ಬರೋದಿಲ್ಲ ಓಕೆ ಸೊ ಮೂವಿಂಗ್ ಆನ್ ಟು ದ ನೆಕ್ಸ್ಟ್ ಕ್ವೆಶ್ಚನ್ ಸೊ ನೆಕ್ಸ್ಟ್ ಕ್ವೆಶ್ಚನ್ ಬದ್ದಾದ ಪಂಡ ಈರ್ನ ಮಾಮಗ ಪಂಡ ಅರ್ಪಿತಾ ಶೆಟ್ರಗ್ ಇಷ್ಟವಾಯಿನ ಚಿತ್ತಿನ ಫೇವ್ರೆಟ್ ನಾನ್ ವೆಜ್ ಡಿಶು ನಾನ್ ವೆಜ್ ಸುಕ್ಕ ಅಂಡ್ ಚಿಕನ್ ಗೀ ರೋಸ್ಟ್ ಓ ನೈಸ್ ಓಕೆ ಚಿಕನ್ ಗೀ ರೋಸ್ಟ್ ಪಂದಿತ್ತರ ಅರ್ಲ ಸೊ ಪಾಯಿಂಟ್ ಏತ್ ಪಂಡೆತ್ತ 2-1 ಓಕೆ ನೆಕ್ಸ್ಟ್ ಕ್ವೆಶ್ಚನ್ ದಂಚಿಪೋಯಿ ಇತ್ತ ಫ್ಯಾಮಿಲಿ ವೆಕೇಶನ್ ಪೋಪಿನ ಅಂಡ ನೆಕ್ಸ್ಟ್ ಒಂಜಿ ಪ್ಲಾನ್ ಪಾಡುನ ಅಂಡ ಒಡೆ ಪೋಯರ ಪೇರೆಂಟ್ಸ್ ಅಂಡ್ ಈ ಒಟ್ಟಿಗೆ ಕೊಲ್ದು ಡಿಸೈಡ್ ಮಲ್ಪರ್ ನೆಕ್ಸ್ಟ್ ವೆಕೇಶನ್ ಇಲ್ಲ ನಂಬರ್ ಪುಚ್ಚಿ I don't know. Maybe Mumbai? ಮುಂಬೈಯಾ No way. ಕರೆಕ್ಟ್ ಇತ್ತು ನಾನು ಈ ಪೋಲಿ ರಿಂಚ ಅಂತ ನಮ್ಮ ಇಂಚ ಮಲ್ಪರ್ ರೈಟ್ ಪ್ಲೀಸ್ ಆ ತುಂಡು ರಾಕ್ಲ ಧರ್ಮ ಗೊಂಜಿ ಪಾಯಿಂಟ್ ಹೋಗ್ಲಿತ್ತು ಕರೆಕ್ಟ್ ಇತ್ತು ಮೆಲ್ಲ ಗೋವಾ ಗೋವಾ ನಿಂಚದು ಯಾರು ಗೋ I thought ಸೊ ಓಕೆ ವಿಲ್ ಗಿವ್ ದ ಪಾಯಿಂಟ್ಸ್ ಸೊ 1 3-1 and couldn't the questions specific the Arpita Shetty ಕೇಂದಿತ್ತೆ so that was not actually a question basically so your mom at parlu lerdag God gifted. moving on to the next question Point erege. okay 3-1 basically gottadappu 3-1 so the winner is very clear Jeevan Kotiyan at Advika Shetty Aha. Yes, this was the end of this segment, ladies and gentlemen, and yes, end of this episode that was with Advika Shetty. This is Bite to Coffee with VJ Jeevan in association with Black and Blue Production and Lonely Creators. Thank you so much, ladies and gentlemen, for watching this episode. Do like, do share, and subscribe. Bye Mattiregla, thank you so much for having me. Mastu kushi and excitement and chettindu same undittara. So thank you so much. It was great meeting you and amazing being on this show. Thank you so much for being a part of this show.